ಮಾರ್ನಿಂಗ್ ಮಾತಿರಿಗ್ಲ ಇನ್ನು ಕಾಂಡೆ ಕಾಂಡೆನೆ ಬರ್ಸ ಬರೋದು ರಾತ್ರಿ ದಿಂಚಿ ಮಸ್ತ್ ಜೋರು ಬರ್ಸ ಉಂಡು ಎಂಕಲ್ಗೆ ಇತ್ತೆ ಪೂಕೋ ಎರೆ ಪೋರಂಡು ಮಲ್ಲಿಗೆ ಬಕ್ಕಂತೆ ಜಾಜಿ ಎಂಕಲ್ ಜಾಜಿ ಹಾಪುಂಡು ಅಂತೆ ಅಂಡ ಪೋರಿಗೆ ಬರ್ಸ ಬುಡಂದಿತ್ತು ಚಳಿ ಹಾಪುಂಡು ಇತ್ತೆ ಕೊಯ್ದು ತಂಡ್ರೆ ಪೋಂದಿಲ್ಲ ಎಂಕಲು ಕಂತಿನ ಏನು ಜಾಜಿ ತೋಜಾವೆಂಗಲೆ ಜಾಜಿ ಕಟ್ಟುನ ಜಾಜಿ ಕೊಯ್ದು ಕಂತು ಪಾಡಿಯ ಕಟ್ಟು ನೆಂಚ ತೋಜಾವೆಂಗಲಿಗೆ ಜಾಜಿ ಕಟ್ಟನ ಒಂಜಿ ಪೂತ ಕಡೆಗೆ ಕುಡಂಜಿ ಪೂತ ಕಡೆ ಟಚ್ ಮಲ್ತಿಂಚ ಕಟ್ಟುಂಡ್ರೆ ತೆನ್ನುಗಳೇ ಸಂಬರ ಬೆಳ್ಳಿದ ಗಿಡ ತೋಜಾವೆ ಒಂದು ಗಿಡ ಬೇತನಿಗೆ ಇತ್ತದಂಚಿ ಚಟ್ಟಿ ನಡ್ತಿನ ಅಂಚನೆ ರಂಬುಟ ಅಂದ ಜ್ಯೂಸ್ ಮಲ್ದಿತ್ತೆ ಒಂದು ಐತೆ ಬಿತ್ತು ಪಡೆದು ಬೈತಿನ ಗಿಡ ಒಂದುಲ ಸಂಬರ ಬಳ್ಳಿದ ಒಂಜಿ ಗಿಡ ನಂಡ ಮಸ್ತ್ ಆಪುನೆಟ್ಟು ಜೋಕ್ಲೆ ಶೀತಾಪುರ ಅಂಡ ನೆತ್ತ ನೀರಿಗೆ ಎತ್ತುಕೊಂಡು ಕಮ್ಮಿ ಆಪುಂಡು ಕಫ ಆತಿನ ಪುರ ಈ ಸೀಸನ್ ಮಲ್ಲಿಗೆ ಜಾಸ್ತಿ ಅದು ಹಾಪುಜ ದುಂಬುದ ಒಂಚೆ ಬ್ಲಾಗ್ ತೋಚದಿತ್ತೆ ಮಲ್ಲಿಗೆ ಪೂರ ಕೊಯ್ಪಿನ ಇತ್ತೆ ಮಲ್ಲಿಗೆ ಗಿಡ ಮಸ್ತ್ ಹಾಲು ಹಾಕೊಂಡು ಒಂಥರ ಇದೆ ಕಲರ್ ಚೇಂಜ್ ಹಾಕೊಂಡು ಇರತ್ತೆ ಪೂರ ಮಂಜುಲ್ ಹಾಕೊಂಡು ಗಿಡ ಬರ್ಸ ಮಸ್ತ್ ಬರೋದಿತ್ತಲ್ಲ ಮಲ್ಲಿಗೆ ಜಾಸ್ತಿ ಈ ಸೀಸನ್ ಹಾಪಿನತ್ತೆ ಏಪ್ರಿಲ್ ಮೇಟ್ ಮಲ್ಲಿಗೆ ಮಸ್ತ್ ಹಾಕೊಂಡು ಈ ಸೀಸನ್ ಜಾಜಿ ಮಸ್ತ್ ಹಾಕೊಂಡು ಒಂದು ಜಾಜಿದ ಗಿಡ ಮಸ್ತ್ ಮುಖ್ಯ ಬೋರುಂಡು ಆಟಿ ಸೋನ ತಿನ್ಕೊಂಡು ಜಾಜಿ ಮಸ್ತ್ ಹಾಕೊಂಡು ಜಾಜಿ ಪೂತ ಕಮ್ಮೆನೆಲ್ಲ ಮಸ್ತ್ ಲಾಯ್ಕಿಪ್ಪುಂಡು ಬರ್ಸ ಮಸ್ತ್ ಬರೋದಿತ್ತನ ಜಾಜಿ ಇಂಚೆನೆ ಸೈಕಲ್ದು ಮಸ್ತ್ ಪೂ ಹಾಕೊಂಡು ಅದಕ್ಕೆ ಗರ್ಗ ಪಂಪಿನಿ ಈಗ ಲ್ಯಾಡಡ್ ಪೂರ ತುದಿಪರ ಎಣ್ಣೆದ ಆ್ಯಡಡ್ ಬರ್ಬೋದು ಭೃಂಗರಾಜ್ ಬಂದು ಅವಿ ಗಿಡ ಒಂದು ಮಸ್ತ್ ತಂಪಿಪ್ಪುಂಡು ಎಣ್ಣೆ ಪೂರ ಬಿಚ್ಚಲ್ಪುನಿಟ್ಟು ನೆಕ್ಸ್ಟ್ ಎಣ್ಣೆ ಬೆಚ್ಚ ಮಲ್ತಿನಲ್ಲ ನಿಮಗೆ ತೋಜಾವೆ ನೆತ್ತ ಇತ್ತೇನಡೆ ಎಣ್ಣೆ ಬೆಚ್ಚ ಮಲ್ತಿನ ಉಂಟು ಮಂಡೆ ಕಾಡ್ರೆ ಅನ್ಸದೇನು ಇಂಥ ದಿನ ಬುಡ್ದು ನೆತ್ತ ಬೊಕ ಬೇತೆಲ್ಲ ಪೂರ ತಪ್ಪು ಪಾಡ್ದು ಎಣ್ಣೆ ಬೆಚ್ಚಲ್ಪೆ ಅದಾಗ ತೋಜಾವೆ ಒಂದಿತ ಎಂಚ ಪಾಡ್ದು ಮಲ್ಪುನ್ ಬಂದು ತುಳುನಿಗೆ ಗರ್ಗ ಪನ್ಪನ ಕನ್ನಡೋಡು ಭೃಂಗರಾಜ್ ಪನ್ಪನ ಇನ್ನೇನೆಂದರೆ ಕಸ್ಟರ್ಡ್ ಜ್ಯೂಸ್ದ ರೆಸಿಪಿ ಮಲ್ತಂದಲ್ಲೇ ಒಂಜಿ ಗ್ಲಾಸ್ ಪೇರು ಗೆತ್ತನು ಒಂದು ಪೇರು ಇಲ್ಲದ ಪೆತ್ತದನೆ ಪೇರು ಅಂಚದ ಪೇರುಗೆಯನ್ನು ಒಂಜಿ ಅರ್ಧ ಗ್ಲಾಸ್ ತಾತ್ ನೀರು ಪಾಡ್ದೆ ಒಂದು ಪೇರು ಫ್ಯಾಟ್ ಪೂರ ಇಪ್ಪುಂಡು ಅಂಚ ದಪ್ಪ ಇಪ್ಪುಂಡು ಪೇರು ಅದನ್ನು ಬೆಚ್ಚ ಅನ್ಪೋಯ್ತೇನೆ ಪೇರು ಬೆಚ್ಚ ಅವನು ಬೆತ್ತಂದಿತ್ತು ಹುಡ್ಕೊಂಡು ಯಾಕೆ ಒಂಜಿ ಕಪ್ಪುದ ಸಕ್ಕರೆ ಪಾಡೊಂದಿಲ್ಲೇನು ಸಕ್ಕರೆ ಪಾಡು ಸರಿ ಮಿಕ್ಸ್ ಮಲ್ತಂದೆ ಒಂದೊಂದು ಫ್ರೂಟ್ ಕಸ್ಟರ್ಡ್ ಮಲ್ತಿಲ್ಲಕ ನಾನು ಒಂದೊಂದು ತೆಳು ಮಲ್ಪೇನು ಪೇರು ಮಸ್ತ್ ದಪ್ಪ ದಿಪ್ಪುಜಿ ಕಸ್ಟರ್ಡ್ ಪೌಡರ್ ಅಂತೆ ಕಮ್ಮಿ ಪಾಡ್ನು ನೆಕ್ ಒಂಜೇ ಚಮಚ ಕಸ್ಟರ್ಡ್ ಪೌಡರ್ ಗೆತ್ತನು ಎಣ್ಣೆಕ್ಕೆ ಪಾಡ್ರಿಗೆ
ನಮ್ಮ ಫ್ರೂಟ್ ಕಸ್ಟರ್ಡ್ ಮಲ್ಪುನಂಡು ಅಂತೆ ಕಸ್ಟರ್ಡ್ ಪೌಡರ್ ಜಾಸ್ತಿ ಪಾಡುವ. ಕಸ್ಟರ್ಡ್ ಪೌಡರ್ 1 ಚಮಚನ ಒಂಚೂರು ಪೇರು ಪಾಡ್ದು ಕಲ್ಲಡ ಅದ್ಗೆ ತೊಂದು ಎಣ್ಣೆಕ್ಕೆ ಅನಿತ ಮೈಪೆ ಡೈರೆಕ್ಟ್ ಅದು ಪಾಡ್ರ ಬಲ್ಲಿ ಗಂಟು ಹಾಪುಡು ಕೊಂಚ ನೀರು ಡಿಚಂಡ ಪೇರಿಡು ಕಲ್ಲಡ ಅದನ್ನೆಕ್ಕೆ ಮೈಪುಡು ಸರಿ ಮಿಕ್ಸ್ ಮಾಡ್ತಾನೆ ನನಗೆ. ಮಿಕ್ಸ್ ಆಗ್ತದೆ. ಹೂ ಅದಕ್ಕೆ ಪಡ್ತು ಚವ ನಿಂಚ ನೀರಿಪ್ಪೊಡು ಒಂದು ಕುದ್ಯಂದು ಬರೊಂದುಂಡು ಗ್ಯಾಸ್ ಸ್ಲೋ ಮಲ್ಪೇನ. ಇತ್ತೊಂದು ರೆಡಿ ಆತನ ಒಂದು ಗ್ಯಾಸ್ ಬಂದ್ ಮಲ್ತದಿಯಾನೆ ಚಪ್ಪ ಅವರಿಗೆ ಕುಡ್ಪೆ. ಚಪ್ಪ ಆತಿನೇನು ಗ್ಲಾಸ್ ಪಾಡೊಂದಿಲ್ಲನೆ. ಕಸ್ಟರ್ಡ್ ಫ್ರೂಟ್ ಜ್ಯೂಸಿಗೆ ಆ್ಯಪಲ್ ಕಟ್ ಮಲ್ತಿದ್ದಿನ ಪಾಡೊಂದಿಲ್ಲ ಸಣ್ಣ ಕಟ್ ಮಲ್ತು ಪಾಡೋಡು ಆ್ಯಪಲ್ ಬೊಕ ಪರ್ಂದು ಬೇತೆ ಫ್ರೂಟ್ಲ ಪಾಡೋಲಿ ತೆನ್ ಟ್ರೂಟಿ ಫ್ರೂಟಿ ಪಾಡುವೆ. ಒಂದು ಟ್ರೂಟಿ ಫ್ರೂಟಿ ಹೋಮ್ ಮೇಡೆ ಇಲ್ಲಡೆ ಮಲ್ದಿನ ಟ್ರೂಟಿ ಫ್ರೂಟಿ ಈಗಲ ಎಂಟು ಡಬ್ಬೊಟ್ಟು ಪಾಡ್ದಿತ್ತಿನ ತೋಚವೈತೆ ಒಂದು ಇಲ್ಲಡೆ ಕಟ್ ಮಲ್ತಿದ್ದು ಮಲ್ದಿನ ಗಂಡು ಕೈಡೆ ಮಲ್ಪನೊಂದು ಅವೆಂಚ ಬೋರ್ಡ್ನಿಗೆಲ್ಲ ಬೋರ್ಡ್ ಅಂಡ ಟ್ರೂಟಿ ಫ್ರೂಟಿ ರೆಸಿಪಿಗೆ ಕಮೆಂಟ್ ಮಲ್ಪಲೆ ಮಲ್ತು ತೋಚವೆದಾಗ ತೆನ್ನಕ್ಕೆ ಐಸ್ ಕ್ರೀಮ್ ಪಾಡೋದಿಲ್ಲ. ಓ ಫ್ಲೇವರ್ದ ಐಸ್ ಕ್ರೀಮ್ಲ ಪಾಡೋಲಿ ನಾನು ಅಂಜೀರ್ ಫ್ಲೇವರ್ದ ಪಾಡ್ದೀನಿ. ನನಗೆ ಚೂರು ಮಿತ್ತಿಗೆ ಒಂಚೂರು ಟ್ರೂಟಿ ಫ್ರೂಟಿ ಪಾಡ್ರೆ ಇನ್ನು ಫ್ರೂಟ್ ಕಸ್ಟರ್ಡ್ ಜ್ಯೂಸ್ ರೆಡಿ ಆತನ ನಿಖಲು ಒಂಚ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.